ಶಂಕರೇ ಕೌಮಾರಿ ನಿಗಮಾತ ಗೋಚರಕರ್ಯಂ ಓಂಕಾರ ಬೀಜಾಕ್ಷರೇ. ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಾನಿವತ್ತು ಸ್ವಲ್ಪ ಲೇಟಾಗೈತೆ, ಯಾಕಂತ ಹೇಳಿದರೆ ಮತ್ತೆ ಸ್ಟಾರ್ಟ್ ಆಗಿಬಿಟ್ಟಿದೆ ಶೀತ. ಇವತ್ತು ಅಷ್ಟೊಂದು ಮೈಂಡ್ ಇಲ್ಲ, ಹಾಗಾಗಿ ನಾನು ಬೇಗ ಅನ್ನಕ್ಕೆ ಅಕ್ಕಿ ಹಾಕ್ಬಿಟ್ಟಿದ್ದೀನಿ ಕುಕ್ಕರಲ್ಲಿ. ಆಮೇಲೆ ಇನ್ನೆದ್ದು 2 ಗಟ್ಟಿತ್ತು, ಮಸಾಲೆ ಗಟ್ಟಿ ಬಾಳೆ ಎಲೆಯಲ್ಲಿ ಮಾಡಿದ್ದು. ಆಮೇಲೆ ಇವತ್ತು ಕರಿ ಕೂಡ ಅದರಲ್ಲೇ ಇದು ಮಾಡೋದು. ಮತ್ತು ಏನಾದರೂ ನಾನ್ ವೆಜ್ ತರ್ತಾರೆ ನೋಡೋಣ ಮಧ್ಯಾಹ್ನ. ಮತ್ತು ಅವರಿಗೆ ಗೋಧಿ ಹಿಟ್ಟಲ್ಲಿ ನಾನು ದೋಸೆ ಮಾಡ್ತಾಯಿದ್ದೀನಿ, ಬನ್ನಿ. ಮತ್ತು ಎಲ್ಲ ಹಾಕ್ತಿದ್ದೀಯ ಅದಂದರೆ ಕಾಯಿ ಬೀಜ. ಕುಕ್ಕರ್ಗೆ ಸುಳ್ಳು ಬಾರಿ ಬಂಗಾಡು ಒಂಜಿ ಸಿಟಿ ಅಂದು ದೋಸೆ ಮಲ್ತೆ ಬೆತ್ತ ಗೋಧಿದ ಇತ್ತ ಬಂದ ಅವಳುಲ್ಲೇರು ಓಪನ್ ಉಂಡು. ಅಂಚಿ ಬಂದ ಆತನ ಇತ್ತು ನಾನು ಪೋಯ್ಯವೇ ಎಲ್ಲ ಪೋಯ್ಯ ಇತ್ತ ಬಂದು ಪುಲ್ಯಗಂಡ ಗೊಬ್ಬರ ಶುರು ಮಾಡಿದಿನ ಓದು ನೋಡ್ದು. ನನ್ನ ಮಗನಿಗೆ ನಾನು 1 to 3 ಬರೆಯಲಿಕ್ಕೆ ಹೇಳಿದ್ದೇನೆ, 1ರಿಂದ 70 ತನಕ. ಅವನು ಕ್ಯಾಲೆಂಡರ್ ನೋಡಿಬಿಟ್ಟು 1ರಿಂದ 10ರವರೆಗೆ ಬರೆದು ತಂದು ತೋರಿಸ್ತಾ ಇದ್ದಾನೆ, ಮಾಕಿದಿಲ್ಲ. ಇವಾಗ ಬೈದದಕ್ಕೆ ಹೋಗ್ಬಿಟ್ಟು ಕ್ಯಾಲೆಂಡರ್ ಪಕ್ಕದಲ್ಲಿ ಕೂತ್ಬಿಟ್ಟು ಬರೀತಾ ಇದ್ದಾನೆ. ಏನು ಬರೀತಾನೆ ಗೊತ್ತಿಲ್ಲ, ಬನ್ನಿ ನೋಡೋಣ. ನಗು ಜೊತೆಗೆ ನನ್ನ ಲೆಸ್ ಮನ್ಸ್ನಾಗೆ ನನ್ನ ಬಿರುತಿ ಬರಂಗೂ ಮಾಡ್ತೈತೆ. ಕುಸ ನಿನ್ನ ಅಂಗೈನ ಇಟ್ಕೊಂಡು ಕಾಪಾಡ್ಕತೀನಿ. ಅಲ್ಲ, ನಿನ್ನ ನೋಡ್ದೇನೆ ಇಟ್ಟೊಂದು ಆಸೆ ಕನಸುಗಳು ಉಂಟಾಗ್ತಿದ್ಯಾ ಅಂದ್ರೆ ಇನ್ನು ನೀನು ಬಂದು ನಿಮ್ಮ ಅವ್ವನ ಮಡಲು ಸೇರಿದ್ಮೇಲೆ ಏನೆಲ್ಲ ಆಗ್ತಿದೆ ಅಂತ ಕಾತರ ಜಾಸ್ತಿ ಆಗ್ತಿದೆ ಕಂದ. ನಾನು ತುಂಬಾ ನಿದ್ದೆ ಬರ್ತಾ ಇದೆ. ಸರಿ ಸರ್, ಮನಿ ಕಡೆ 70 ಬಿಟ್ಟು 10 ಜೈಟ್ ಬರೋದು ಅಂದು ಯಾಪ ಬರ್ಯಾರ ಕ್ಯಾಲೆಂಡರ್ ತೂ ಅಂತ ಬರ ಹೊಡಿತ ಮುರಾಣಿ ಊಟ ಕ್ಯಾಲೆಂಡರ್ ತೂ ಅಂತ ಬರತೀನತ್ತ 1 ಏತ್ಸತಿ ಬರೀತಾರ 1 ಅಂದು ಅಂಚೆನೆ 70 ಬಿಟ್ಟ ಬರತ್ತ ಜರ ಇತ್ತದ ಕ್ಯಾಲೆಂಡರ್ದ ಈಗ ತೂಪಿನಿ ತೂ ಅಂತ ಬರೇ ಹೊಡು ನನ್ನ ನೈಟ್ ಖಾಲಿ 29 ಮುಟ್ಟ ಮಾತ್ರ ಪುನು ಬಾಕಿದ ಚೊಂಚಿನಿ ಬಿಲಿ ಬಿಲಿ ಬಾಕ್ಸ್ ಜೈತುನಿ ಅಮ್ಮ ಜೊತೆ ಅಮ್ಮ ಉಲಾಯ ಉಲ್ಲತ್ತ ಬೆಂದೆ ತೂಪುರ ಬಾದ ಬೆಂದೆ ಕಾಯ್ದು ನನ್ನದ ಪಾಲೇನು ಮೀಪವನು ಬಾಬಾ ಮೀಪಿನತೆ ನಾನು ಮಗ ಎನ್ನ ಮಗಕ್ಕೆ ಕಿನ್ನಿ ದೀತಿನ ಗೊತ್ತಾಂಡು ಎಂಗಳು ಗೊತ್ತಾರವಲ್ಲಿಂದ ಎನ್ನದಿತ್ತ ಆಗ ಬಾಲ್ ಕಿನ್ನಿಲು ಬುಲಿಪುನ ಸೌಂಡ್ಗೆ ಏನು ಕಿನ್ನಿ ಬುಲಿಪುನು ಅನ್ನೊಂದುಲ್ಲೆ ಅಂಚ ತೂಪಾರೆಲ್ಲ ತಂದರಂದಲ್ಲೇ ಇಂಚಿವಲ್ಲೇ ಇಂಚಿನ ಒಂದೆಪ್ಪುಗ ಎಡ ಮಿತಾರ್ಲ ತೋಜುಜಿ ಕತ್ತಲೆ
ಲೈಟ್ ನೆಟ್ಟು ಬಪ್ಪುಜಿ ಲೈಟ್ ವಾ ಬಂದ್ರೆ ಅಲ್ಲಿ ಲೈಟ್ ಪಾಡ್ಲೇವ ನೋಡು ಅಲ್ಲಿ ಬೊಂಬ ದಿಂಪು 3 ಉಂಡು 3 ಅಪರದಪ್ಪಚ್ಚಿ ಐಕೆ ಬಾಬಾ ಅಗ್ಗಿಂಡು ದೆಪ್ಪರಜಿ ಚುಚ್ಚುನು ಅಲ್ಲ ಅಲ್ಲ ಇತ್ತ ಬರ್ಕೊಂಡು ಆಯ್ತಾ ಅಮ್ಮ ಒಂದು ತಂಗಿ ಅಕ್ಕ ಒಂದು ತಮ್ಮೆ ಅಕ್ಕ ಬಲೆ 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 ಉಪ್ಪಾಡು ಪಾಪ ಉಂಟು ಪಾಪ ಉಂಟು ಬಾಳೆ ಶಾಲೆಗೆ ಹೋಗಿ ನಾನು ಕಾಫಿ ದಿತ್ತೆ ಕಾಫಿ ಬರ್ತು ನನಗೆ ಪಕ್ಕ ಬೇಳೆ ಅಲ್ಪೋಡು ಕೋಡೆಲ್ಲ 2 ಗಂಟೆ ಕರಿದುಂಡು ಒಂಜರ ಗಂಟೆ ಮುಟ್ಟನೆ ವನಸ ಆಗ್ತದೆ ಅಂಚ ಇದಿಟ್ಟು ಮಸ್ತ್ ಬೇಳೆ ಉಂಟು ಲೈಟ್ ಜ್ವರಲ ಬರೋದುಂಡು ಎಣ್ಣ ಮಗಕ್ಕೆ ಚೂರ್ಲ ಪೋಡಿಗೆ ಇಜ್ಜೊತ್ತಿ ಯಾನು ಪುಚ್ಚೆ ನನ್ನ ತೂಂಡ ಉನು ಮಲ್ಪೆ ಪಂಡದು ಯಾನು ಮುಟ್ಟುದೀನಿ ಹೆಜ್ಜಿ ಆಂಡ ಆಯೆ ಬುಲಿಪುನ ಕೇಂಡುತ್ತು ದೇವರೇ ಕೈ ಮುಗಿನ ಆಯ್ತು ದೇವರನ ಮನೆ ಲಾಕಿ ಬೆಟ್ಟಿಗೆ ಚೂರು ತೂಪಿ ನಂಚ ಪೋದು ತೂನಾಗ ಪುಚ್ಚದ ಶಬ್ದ ಕೇಂಡು ತೋಜೋಡು ಬೆಗದ್ ಲೋಕಜ್ಜಿ ಮಿಯಾವ್ ಅನ್ಪುಣ್ ಬಲೆ ಎಂದು ಬೊಕ್ಕ ಹೋಯ್ತಂದು ಪೋದು ಪುಚ್ಚೆನು ಪಾತೊಂದು ಬರ್ತದಲ್ಲ ಮೊಲೆಗೆ ತೋಚಪಾಯಿನಿ ಮೊಲ ಅಕ್ಕ ತಗಲೆಗಿ ಒಂಜಿ ಕಿನ್ನಿನ ಪಾತೊಂದು ಬರ್ತದ ಮೊಲೆಗೆ ತೋಚಪದು ಹೋಯ್ನಿ ಸೇಮ್ ಮೊಲ್ಲಕನೇ ಉಂಡು ಅವಲ ರಡ್ಡುಂಡು ಸೇಮ್ ಮಕಲ್ಲನೆ ಕಲ್ಲರ ಅಮ್ಮ ಮಗಲು ಕೂಡ ರಡ್ಡು ಪುಟ್ಟು ತಿನ್ನ ರಡ್ಡು ಕಿನ್ನಿಲ್ಲ ಸೇಮ್ ಅಂಚೆನೆ ಬೊಕ್ಕೋರಿ ಮಾತ್ರ ಬೊಲ್ತುಲ್ಲೆ ಬೊಲ್ತುಲ್ಲೆ ನೆಟ ಮಂಡೆ ಮಾತ್ರ ಒಂಚೂರು ಕಪ್ಪುಂಡು ಬೊಕ್ಕ ಫುಲ್ಲು ಬೊಲ್ತೆ ಅವು ದುಂಬು ಎಂಗಲ್ಲಿಲ್ಲ ಒಂಜಿ ಪುಚ್ಚತ್ತುಂಡು ನಿಶಾಂತ್ ನಮ್ಮ ಮಗೆ ಎಲ್ಲಿ ಅಪ್ಪುನಾಗ 10 ತಿಂಗಳು ಪುನಾಗ ಒಂಜಿ ಪುಚ್ಚೆತ್ತು ನೂಲು ಸೇಮ್ ಅಂಚನೆ ಇದೆ ಬಲೆ ಬಲೆ ಬೇಗ ನಮ್ಮ ಚಾ ಪರ್ಕ ಸಾರಿ ಕಾಪಿ ಪರ್ಕ ಒಂಜಿ ರಾಸಿ ಭಾಜನ ಉಂಡು ನನ್ನತ್ತೆ ಪೂರ ದೆಕ್ಕೊಡುಂದೆ ಪೂರ ಭಾಜನ ಉಂಡು ಒಂಜಿ ರಾಸಿ ಪೂರ ಕಾಂಡದ ಯಾಪಲ ದೆಕ್ಕದು ಬಾಡುವೆ ಎನ್ನ ಕಂಡನೆ ಚುಚೂರೆ ಕೊನೋದು ದೆಕ್ಕುನಕ್ಕೆ ನೆರ್ಪೆರೆ ಎಂಕಲೆ ಪಿದಯೇ ಪೋದು ದೆಕ್ಕೊಡು ಭಾಜನ ಅವು ಒಂಜಿ ಬಂಗ ಬಾರಿ ಅಂಚ ಪೂರ ಆಯಿ ಬಕ್ಕನೆ ದೆಕ್ಕಗಂದು ದೀತೆ ದೋಸೆ ಒಯ್ತಾ ಗೋಧಿದ ದೋಸೆ ಪಕ್ಕ ಕೋಡೆ ರೊಟ್ಟಿ ಮಲ್ತಿತ್ತೇದೆ ರೊಟ್ಟಿ ಅತ್ತೆ ಹೆಂಚಿನವು ಬಾರದಿರತ್ತ ಗಟ್ಟಿ ಮಸಾಲೆ ಗಟ್ಟಿ ಭಾರಿ ಶೋಕಾದಿತ್ತು ಲಾಸ್ಟ್ 2 ಒರಿದಿನಿ ಆ ಕೋಡೆ ತಿಂಡ್ರೆ ಒಂದೇ ದೀತೀನಿ ದೇಪಂಡ ಹೆಂಗೆ ಸೀತಾದ ದಮ್ ಕಟ್ಟೊಂದಿತ್ತು ಅಂಚೆತ್ತ 2 ಒರಿದಿನಿ ಬೆಚ್ಚ ಅಂತದ್ದು ಬೇಗ ಚಾ ಬಾರ್ದು ಬೇಲಂಡು ಒಂತ ಮೂಲು ಬಾಡಿಯ ದೆಕ್ಕದು ಅಂತ ಮೂಲು ದೆಕ್ಕದು ಬಾಡಿಯ ನಾನು ಉಲಾಯ್ಡು ಬೇಲೆ ಕುಂಟನು ನೀರಿಡು ಪಾಡ್ದು ತಿಂಡ ಬೊದ್ದುಲ್ ರೆಡ್ಡೆ ಪಾಜನ ಪೂರ ದೆಕ್ಕದಂಡು ನಾನು ಉಲಾಯ್ದ ಖಜಾ ಪೂರ ಅರ್ಥದಜಿ ಹಂಗೆ ಟಾಯ್ಲೆಟ್ ಬಾತ್ರೂಮ್ ಪೂರ ದೆಕ್ಕರೆಂಡು ದೆಕ್ಕದು ಬೊಕ್ಕ ತಿಕ್ಕು ಈಗಲೇಗ ಓಕೆ ಪೂರ ಬೇಸನ್ಗೆ ಪೂರ ಒಂದು ಪಾಡೊಂದುಲ್ಲೆ ಸರ್ಪುಲ ಒಂದುಲ್ಲ ಓಕೆ ಬೊಕ್ಕ ತಿಕ್ಕಗ ಹಬ್ಬ ಸಾಕಾಂಡು ಟಾಯ್ಲೆಟ್ ಬಾತ್ರೂಮ್ ಪೂರ ಕ್ಲೀನ್ ಮಲ್ತದಾಂಡು ಇದೆ ಪೂರ ಕ್ಲೀನ್ ಮಲ್ತೆ ಇಲ್ಲಿನ ಅಪ್ಪೆ ಪಿದಾಯ್ಡುಂಡು ಯಾನಿಕಲೆಗೆ ಒರಿಯೊರಿಯನೇ ತೊಜಪ್ಪವೆ ಬುಲ್ತೇರ್ದ ಆಂಡು ಹಿಂದೆ ಉಂಬೇವರಿ ಒಂದು ಪೊನ್ನಾನ ಗೊತ್ತು ಜೋನೆಟ್ಟು ಅಪ್ಪೆ ಬತ್ತಲು ಒಂದೊಂಜಿ ತುಲೆ ಬೊಲ್ಚಪ್ಪೆ ಒಂದು ಪುಸ್ಕು ಅನ್ಪುಣಿ ಅವನು ಆನೊಂದು ಎನ್ನುವೆ ಪುಸ್ಕು ಅನ್ಪೆ ಬೊಲ್ಚಟ್ಟು ಹೊರನೆ ಬರ್ಪುಜಿ ದಾದ ಗೊತ್ತುಜಿ ವಿಷಯ ನಿದ್ರೆಡೆ ಉಂಡು ಓಯ್ ಆಹಾ ಕೆಬಿ ಕೊರ್ಪುಂಡು ನಿದ್ರೆ ವೈದು ಎಂಜಿನ ಗೊತ್ತುಜಿ ಈ ಟೊಕ್ಕಿ ಕುಡೊಂಜಿ ದೆಪ್ಪರೆ ಪೋನಾಗ ಆಯ್ತು ಅಪ್ಪೆನೆ ಬತ್ತಲು ನಾನು ಬೊರ್ಚಿ
ಪಂಡದ ಬುಡಿಯೆ ಒಟ್ಟಿಗೆ ಮೂಜಿಂಡು ರಡ್ಡು ತೋಚ್ಪಾಯ ನಿಗಲಿಗೆ ನನವರ ತೋಚ್ಪಾವೆ. ಪೂರ ಬೇಲ್ಯಾಂಡ್ ಇದು ನೆಲ ವಚಿದು ಮೀದು ಕುಂಟಾಡ್ದದ್ದು ಪಾಪಾಡ್ ಕಾಯ್ತೀನಿ ತರಕಾರಿ ದಿನ ಕಜಿಪುಂಡು ಮಲ್ತು ಜಿನ್ನಂತ ತೂಕ ಬಯ್ಯ ಮಲ್ಪೊಡ್ದು ಅದನ್ನು ಕುಂಟು ಪೂರ ಅರ್ಧದ ಅಂಟೂಲಿ ಮತ್ತು ಅರ್ಧದ್ದು ಪಾಡಿಯೆ ಕೌಲ್ಲ ಉಂಡು ಮತ್ತೆ ನಾನು ಒಡೆ ಬಿದ್ದಾನಿ ಗೊತ್ತುಂಡ ಹೊಸತ್ತು ಇಲ್ಲ ಆತನತೆ ಆರು ಲೆತ್ತೇರು ಆ ಕಲೆಗೆ ಡಿಶ್ ಕನೆಕ್ಟ್ ಕೊಡ್ತೇರ್ಗೆ ಚಾನಲ್ ಎಂಚಿನ ಅಲ್ಕೊಂಡು ಗೊತ್ತುಜಿ ಟಿ ವಿ ಆನ್ ಮಲ್ಪಾರೆ ಅಂಚ ಬತ್ತು ಪಂಡದು ಬೇರೆ ಕುಂಟು ಪೂರ ಮುಳ್ಳು ಅಂತ ಆಜಿರಿಯೆ ತೂ ಕಡೆ ಪೋದು ಬರ್ಕದ ಅದಕ್ಕೆ ಆಂಟಿ ಆಂಟಿ ಇವತ್ತು ಯಾರು ಓಲುಲ್ಲೇರು ಗೊತ್ತ ಜಾಮ ಇಟ್ಟುಲ್ಲೇರ ಅಂತ ಇರು ಓಲುಲ್ಲಾರು ಚಿಲ್ಕ ಪಾರ್ದಾರ ಬರೋಡ ತಂದಿಲ್ಲ ಮೇರೆ ಆಂಟಿ ಈ ಆಂಟಿ ಟಿ ವಿ ಆನ್ ಹೋಗು ಸ್ವಿಚ್ ಒಂದು ಗೊತ್ತಾಪಜ ಅದಾದ ನನ್ನ ಮಕ್ಕಳು ಬರಡು ವಾರಿ ಓ ಅಂಚಂಡ ಆಪುಜ ಅಂದಿ ಅಕ್ಕಳು ಆಪುಂಡ ಓ ಒಂದು ಮೇನ ಕಾಣ್ಪಾರ ನನ್ನ ತೋಜದೇರು ದಿಯರೆ ಆನ್ ಮಾಡ್ತೀರ ತಾವು ಅವು ಬಂದು ಮಲ್ಕೋಚೀರ ಅವನು ಡೆಂಪಾಡು ತಿರ್ತೀರಿ ಮೂಡಿಜ್ಜ ಅದಲ್ಲ ಕನೆಕ್ಟ್ ಮಲ್ಪಾರೆ ರಿಮೋಟ್ ಟಿ ವಿ ಆನ್ ಆತನತ್ತೆ ಒಂದು ಟಿ ವಿದು ಒಂದು ಟಿ ವಿದತ್ತೆ ದಿಯರ ಎಲ್ಲಿ ಒಂದು ಜಪಾನ್ದ ಟಿ ವಿ ಅತ್ತೆ ಅಂದವೇ ಯಾಯ ಪಂಡೆ ಆನು ಅಂದರೆ ಒಂದು ಒತ್ತೋಡು ಕೆಂಪುದ ಆಟ ನಾನ್ ಆಡಲು ಒಂದು ಟಿ ವಿದ ರಿಮೋಟು ಒಂದು ಅವು ಒಂದು ಸಾರಿ ಒಂದು ಡಿಸ್ದ ರಿಮೋಟು ಅವು ಟಿ ವಿದ ರಿಮೋಟು ಅಂತಲೇ ವರ್ಕ್ ಅಂತಲೇ ಕಾಲೇಜ್ ಬೇಗ ಆಗ್ತದೆ ಬಾಬಿ ಎಣ್ಣ ಇನಿ ತೊಳಗೆ ಇಡಿಗೆ ಎಂಟು ತಂದಿಲ್ಲ
ಏರ್ ಪೂರ ಹೊಸತ್ ಎನ್ನ ವೀಡಿಯೋಸ್ ತೂವೊಂದುಲ್ಲರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ದಯಮಾಡ್ತು ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಹೆಚ್ಚು ಕಮೆಂಟ್ ಮಾಡ್ತಂದಿರ್ಪಲೆ. ಓಕೆ ಬಾಯ್ ಎಲ್ಲ ತಿಕ್ಕ ಟೇಕ್ ಕೇರ್.